ಮೋಡ ದೂಯಿನ ಕಾಸು ಕೊಡ್ತಾರೆ. ಈತದಿನೆಲ್ಲ ಮೋನದ ಈ ಮೋನ್ಕುಲ್ ಮತ್ತೆ ತುರ್ಪೇರ ತುಟ್ಟು ಮತ್ತೆ ಎಣ್ಣೆಲೆಕ್ಕ ನಾಲ್ಕು ಮನೆ ನಿಟ್ಟತ್ತನ. ಇತ್ತ ಪರ್ಪುಜ. ಏತೆ ಬಂದ ದಾರಿಗೆ ಸಂಕ ಇಲ್ಲ. ಮಂಡಕ್ರ ನತ್ತಿಂದ. ಯಬ್ಬಾ, ಐತೆ ಸ್ವರಗಿಣ್ಣೆ. ಹೋಯ್ತೆ. ನೆತ್ತಿ. ವೈದ್ಯ. ನೆತ್ತಿ ಐತೆ, ಆ ಒಟ್ಟಿದಿ ಬಾಯಿಗೆ. ಒಂದು ಹೊಟ್ಟೆ ಒಂದ್ಯ ಬಾಯಿಗೆ ಹೊಟ್ಟೆ ನೋಡ್ರಣ. ಬಾಯ್ ಹೌದು, ನಿನ್ನನ್ನು ಬಂಡಿ ಅಲ್ಲದು. ಬೇರೆ ಗುಟ್ಟಿಯಲ್ಲಿ ಬತ್ತಲೆಗ ಬರ್ತದೆ. ಅಂದ್ರೆ ಉಲ್ಲ ತೂಲಗ ಕಿದರ ಕಟ್ಟೋದಿಲ್ಲ. ಇದೇ ತನ್ನ ಕಿದಾಂಡ ಅಂಬಿ, ಗೊಬ್ಬರ, ಗೋಮೂತ್ರ, ಗೋಮಯ ಮತಪುಂಡತಿ ಇಂದಂತದ್ದು ಇಂದು ಸ್ವಚ್ಛಂಡು. ಎಂಚ? ಸ್ವಚ್ಛಂಡು. ನಿಗಂಟು. ನಿಗಂಟೆ. ನಿಗಂಟೆ ಮರ್ರಕ ಮಾತಾಡ ತಾನು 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 ಎಲ್ಲ ತೂಲಗ ಉತ್ಸಾಹ ಬಿಡ್ತಿಲ್ಲ ಕಟ್ಟೋದಿಲ್ಲ. ಈಗ ಅವು ಪಾತೆ ತೀರ್ ಪಾತೆ ಬಾರಿ. ನಿಗಂಟು. ನಿಗಂಟೆ. ಮಂಗಲ ಕಟ್ಟೋದಿಲ್ಲ. ಹಂಗೆ ಅತ್ತೆ. ಓ. ಬೀಲದ್ದಿ. ಈ ನಾನು ಬೀಲೊಂಡ ಅಂತ ಇದೆ ಮಂಗೆ ನಾಂದಿ. ನೀವೆಂచిన. ಮಂಗೆ. ಮಾರಿ ಬತ್ತಿನ ಪಾತ್ರದಾಗ ಮಾತಾಡು ಪತ್ತಿನ ಮಾರನ್ನು ಪೂರ ಬಿಡ್ಪಾವೆ. ಈತ ಬೆಚ್ಚ. ನಾನು ಇಂಚಲಿಂದ ಮಾತೆಲ್ಲ ಮಾಲ್ತಾರೆ ಅನ್ನಿಂದ ಬುಕ್ಕಲ್ಲ. ಶಾಲೆಗೆ ಪೋನಾಗ ಪ್ರಶ್ನೆಗೆ ಒಂದು ಉತ್ತರ ಕೊರ್ಜೆಂದು ನೋತದಿತ್ತೇರಿ. ಮುಲ್ಪ ಪ್ರಶ್ನೆಗೆ ಒಂದು ಉತ್ತರ ಕೊರ್ಜೆ ನೋಪೇರ ಅರ್ಪೇರಿ. ಸಮಾಜ ಸಾರಿ. ನಿಕ್ಕ ಬೊಂಗನೆ. ವಿಜ್ಞಾನ ಓದು ಸಮಾಜ. ಅವೈದ್ ಬಂಗ. ತುಳ್ಳವೆ ಯಾರೇನು? ಏನ್ ಕೋಚಿ? ಬೇಚೆ. ಬೇಚತ್ತಿ ಕೋಚಿ. ಬೋಜಿ. ತಾವತ್ತಿನ. ಎಂಗ್ಲಾವು ಎಂಗ್ಲೊಂದು ಕಾರ್ಯಕ್ರಮ ಪೆರ್ಪಿದ್ದಾರೆ ಅಂತ ಇಂಥ ಕಾಸು ಮಿನಿ ಕೊರಲಿ ಕೊರ್ಲಿ ನೆರವತ್ತಿ. ಕಾಸು. ಅಂದು. ನಿಕ್. ಹಾ. ಮೋನೆ ತಿರ್ಗಾಲ ನಿಕ್ಕತ್ತ ಕಾಸು ಕಾಸು. ಕಾಸು ಕೈಮಲೈ ಒಂಜಿ ಮಾನ ಮರ್ಯಾದೆ ಅವಳು ಹೆಚ್ಚ ಏತು ನಟ್ಟಿನ ಬಲ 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 ಹೆಚ್ಚು ಹೆಚ್ಚು ಬಲ ಬಲ ನಿತ್ತು ಬರ್ತೀಯ. ಹೋಗದು ನಮ್ಮನೆ ಅದು ಅಂದ್ರೆ ನಿಕ್ಕ ಹತ್ತಿದ ಕತ್ತಿಗಟ್ಟೆ ಮನವದಾಗ ಹತ್ತಿಲ್ಲ ಕಾರು ಕೂತು ಹಾಕಿದ್ರು ಓಡ್ಕೊಂಡು ನಟ್ಟಿರುವುದು. ನಟ್ಟದಲ್ಲಿ ಎಂಡಾತು ತೋರದ ಕುಂಟುತ್ತಿ ಎಂಡೆಲ್ಲೇ ಕುಂಟು ನಾವು ಕಾರು ಉಂಡು ಇತ್ತು ತೋರ ತಾರದಿಲ್ಲಕ್ಕ. ಏನು ನೀನು ಎಂಕೊಂಡೆ ಎಂಕ್ ಕಂಚಿನ ಕತ್ತಿಗಟ್ಟು ಬತ್ತಿದ್ದಿ ನಿಕ್ಕತ್ತೆ ಏತು ಸತ್ಯ ಏತು ಸತ್ಯ. ದಾಗಿ ಅನ್ ಸುರು ಬತ್ರಿ. ಆಚಾರ ಜಾಗ್ರತೆ. ಆಯ್ ಬೈಚಿ. ಇವಾಗ ಮನೆ. ನಾನು ಈ ಸರ್ತಿ ಸುರು ಬತ್ರಿ ಇದೆ ಗೊತ್ತುಂಡಿ ಈ ಪಕ್ಕ ಎಣ್ಣ ಬಗ್ಗೆ ಅಪಪ್ರಚಾರ ಮಾಡ್ಕೊಡ್ಚಿ. ಇಂದ. ಯಾನ್ ಯಾನ್ ಸುರು ಆಚಾರ ಜಾಗ್ರತೆ ಇವೆಲ್ಲ ಹಣಗಳ ಯಾವಂತೆ. ಎನ್ನ ಬಗ್ಗೆ ಅಪಪ್ರಚಾರ ಆಲ್ಪು. ಯಾನ್ ಪಾತ್ರನಿಗೆ ಎಂಕೆ ನೋ ಪೇರೆ. ಅಲ್ಲವೇ? ಹಾ. ಈ ಬಾರಿ ಇತ್ತತ್ತು ಇನ್ನು ಕೆಲವು ಸತ್ಯ ಬತ್ತೊಂದಿತ್ತೆ ಇನ್ನು ಒಂದು ಮಾನವಿ ಪರ್ಪಂಚ. ಮಾಮಿಗಿಲ್ಲ ತೋಜು ಮಾಮಿನಾಡೆ ಕರ್ಬ ಬೈದ್ಯಕ್ಕೆ. ನಿನ್ನ ತಿಗದ ಕತ್ತ ಕರ್ಪತ್ಯ ಮಾನವಿ ಪರ್ಪ ಅದು. ಮಾರ್ನೆ ಮಿ ಪರ್ಬ ಅನ್ಬಿಡಿ ಜನ ಮಾಮಿನಾಡೆ ಕರ್ಬ ಅನ್ನೋದು. ನವರಾತ್ರಿ. 10 ದಿನ. ಆ ಅಪಗುಂಡತ್ತ ಹಾ. ವೇಷ ಮಾಡುದು ಇನ್ನು ಬತ್ತೆ. ಆಯ್ ಏಸ ಬಾರಿ. ನಾನು ಏಸ ಮತ್ತೆ ಬಾಡ್ಜಿ. ಒಯ್ತ ವೇಷ. ಒಯ್ತ. ಯಾರು ಬಂತೆ? ಹಾ. ಕಪ್ಪದ ಮಂಡದಿ ಒಂದು ಮಂಜದ ಅಂಗಿ ಮಾಡುದು ನಾಲ್ಕು ಜನ ಕೊಟ್ಟಿನ ಕಟ್ಟಿರು ನಿಮಗೆ. ಈ ಜನ ಒಳ್ಳ ಗುಜಿರಿದಾಗ್ಲಿ ತೂತು ಕಪ್ಪುದ ಮಂಡದೀತಿ. ಮಂಜಲ ಅಂಗಿ ಬಾಡುದು ಇಂಚ ಬೊಟ್ಟ ಬೈದಿರಿಗೆ ಗುಜಿರಿಂಡ ಗುಜಿರಿಂಡ ಹರಟ್ಟಿ ಗುಜಿರಿಂಡ ಗುಜಿರಿಂಡ. ಒಯ್ತು ಗುಜಿರುಂಡು ಉನ್ನತಿ ಗುಜಿ ಕಣ್ಣು ಗುತ್ತದಪ್ಪ ನೀ ಕಂದಜ ಇದ್ದೀರಾ. ಹೋಗಿ. ಕಪ್ಪುದ ಮಂಡೆ. ಹಾ. ಮಂಜದ ಗೊಂಡೆ ಪೂತಾಂಗಿ ಆ. ಹೋಗಿ ಕೋಚ. ಗೊಂಡೆ ಗೊಂಡೆ ಪೂತ. ಅವಂದಿಯೇ ಸಾರ್ದಿಲ್ಲ. ಸಾಂಬಾರ್ ದೀವ. ಸಾಂಬಾರ್. ಪಾಯಸದಿಲ್ಲ. ಕಾಯಿಸದಿಲ್ಲ. ಚಟ್ನಿ ದೀವ. ಚಟ್ನಿ ದೀವ. ನಿನ್ನ ಕೆಟ್ಟಂತೆ ದೀವತ್ತೆ ಅದೇ ಮಕ್ಕಳ. ಅವು ಶಾರ್ದಿಲ್ಲ. ಆ.